ಸ್ವಾಮಿ ದೇವರೇ ಇರೋ ರಕ್ಷಣೆ ಮನ್ಪ್ಲಿ. ನಾರಾಯಣ ದೇವರ ದರಟಿ ತುಳಸಿ ಪತ್ರೆ, ಈಶ್ವರ ದೇವರ ದರಟಿ ಬಿಲ್ವ ಪತ್ರೆ, ಪಾಪದಾನ ದರಟಿ ತಾಪತ್ರೆ. ಇನ್ನು ಮೂಜಿ ಯಾಪಲ ತಚ್ಚಿನವ ಕೈ ಕೊತ್ತಿನ ಕಾರಿಗೆ ಹೋಯ್ತನ ತರೆ ಕಿಜ್ಜಿ, ತರೆ ಕೊಯ್ತನ ಕಾರೆಗಿಜ್ಜಿ. ದಾದ ಅನ್ಪುನು ಬನ್ನಿ ತೆರೆದಿನಕ್ಕಳು ಒಂಜಿ ಪಾತೆರ ಬಂತೀರು. ಪಾಪದಾಯದ ಬುಟ್ಟರ ಬಲ್ಲಿ ತೊಜಂಕ ಅದು ಕೊಡಿಪೆರ ಬಲ್ಲಿ ಹುಟ್ಟುದಾತನೆ ಸೈಯರ ಗೊತ್ತುಂಡ ದೇವೇರ್ನ ಬರವು ಮುಗಿ ಮುಟ್ಟ ಕುಲ್ಲೋಡು ಮನಿಲ ಕೆನ್ನ ಪರಿಚಯ ಅಂಡ ಸ್ವಾಮಿ ಕರಿಯ ಕಾಂತು ವೈದ್ಯೆ. ಆ ಯಾನೆವು ಇರುವೈಲು ಸೋಂತಾರಿ ವರ್ಗದ ಕರಿಯ ಕಾಂತು ಬೈದೆ ಗಂಗು ವೈದ್ಯ ದಿನ ಮಗೆ ಯಾಣಿ ದಾದಾ ಅನ್ಪುನು ಬಲ್ಲಿ ಅರಸುಲು ಬೆದದಿಲ್ಲ ಜೋಕ್ಲೆ ಎಂದು ಅಂತೆ ಕಂಡೋನು ಕೊರಿಯರ್ ಇಂಕ್ಲೆ ಅನ್ನ ದಾದ ಅನ್ಪುಡಿ ಬೆಗನು ಸಿಂಟಿ ಬೆಂದಲ್ಲ ಕೈಕು ಬತ್ತಿನ ಅಂದು ಬಾಯಿಗೆ ಬರಂದೆ ಫೋಂಡು ಕಾಲ್ವೇರತ್ತಿ ಅಲ್ಪ ಕಲ್ವೇರು ಮುಲ್ಪ ಕಲ್ವೇರು ಮುಲ್ಪ ಕಲ್ವೇರು ಸುತ್ತಲ ಕಲ್ವೇರು ಎಂದು ಕಲ್ವೇರು ಬಂಡ ಬುಲೇನ ಕಂಡೊಂದು ಬೋಕು ನೀ ಕೊಂಜಿ ಬುಲಾಂಡ ಕಂಡು ತುಕೊನದಾಂಡ್ ಮನದ ತುನಗ ದಾಲೆಜ್ಜವು ಇಂಚನ ಎತ್ತೆ ಕರಿತೊಂದು ಪುನಗ ಎನ್ನ ಆತ್ಮೀಯರರಿ ಪದ್ದೊಂಜಿ ವೈದ್ಯರು ಅಥವಾ ಬಂಡೀರ್ ಅಂದೆಯ ಕಾಂತು ವೈದ್ಯ ಎತ್ತೆ ಕರಿಪುನತ್ತು ಪತ್ತೊಂಜಿ ತಿರುವತ್ತೊಂಜಿ ಪದ್ದೊಂಜಿ ವೈದ್ಯರು ತೆಂಕಾಯ್ದ ರಾಜ್ಯಕ್ಕೂ ಅಲ್ಪ ಕುಂಟಾರ ತಂತ್ರುಳ್ಳೇರು ಅಲ್ಪಬಹುದು ನಿನ್ನ ಕಷ್ಟನ ನಿನ್ನ ಕಷ್ಟನ ದೂರ ಮಲ್ಪೆರ ಪಡಿತಿನ ದೈವನಾರು ಕೊರುವೇರು ಆ ಮನ್ನುಡು ಸಾರ ದೈವಲು ನಾರು ನಮ್ಮೊಂದುಲ್ಲೇರಿಗೆ ಕಲ್ವೇಣ ಪತ್ತನೊಂಜಿ ದೈವನಿ ಆ ಮನ್ನುಡು ತೀಡೆ ಪತ್ತೊಂದು ಬಲ ನಿನ್ನ ಕಷ್ಟ ದೂರ ನಿನ್ನ ಕನನೀರು ಅವರ ಸೊಲಿಂದ ಬಂಡೀರ್ ಹಿರಿಯಾಕುಲು ಪನ್ನ ಪಾತಿರು ನಮ್ಮ ಯಾಪಲ ಆ ಪೂಜೆಯಿಂದ ಬನಿಯರ ಬಲ್ಲಿ ಕೆಲವರು ಅನುಭವದ ಮುಖಾಂತರ ಪನ್ಪೇರು ತೆರಿದಿನೇನು ಪನ್ಪೇರು ಅಂಚಾದ ನಮ್ಮ ಅವೆನಿದ್ದ ತೋಡು ಅಂಚಾದ ಈತ ಕಷ್ಟವೇ ಇದನ್ನತ್ತ ಕುತ್ತಕುಲೊಂದು ಪಾತಿರಂಡ ಹಾಪುಂಡ ಬನ್ನಿ ಕುಂಟಾರದ ಮಣ್ಣಿಗೆ ಪೋವಚ್ಚ ಹೋಗದು. ಅಯ್ಯ. ನಿಂದಿರೆ ಹರಿಸುದ ಮಾತಿಗ ಸಂತಸದಿಂದ ನಮಿತಾದ ಯಾರಯ್ಯ ನೀನು ಯಾರಯ್ಯ ಯಾರಯ್ಯ ನೀನ ಸಾಮಾನ್ಯ ಪುರುಷ ಸಾರಿಗೆ ಎಲ್ಲಿಂದ ಯಾಕೆ ಬಂದಿರುವೆ ಊರಾವುದು ನಿನ್ನ ಪೆತ್ತವರ ಯಾರಯ್ಯ. ಅಯ್ಯ, ತುಂಬತ್ತ ಬಿರಿನ ಬಗ್ಗಾದ ತೆರೆದಗ್ಗಾದ ಪತ್ತಿ ಮೇಲೆ ಒಪ್ಪ ಮತ್ತು ಭಕ್ತಿನ ಸೊಲ್ಮೆ ಸಂದ ಒಂದುಲ್ಲೆ. ಶುಭಾವಣಪ್ಪ ದಕ್ಕೋಡು ಅಯ್ಯ. ಓ. ಮಹಾನುಭಾವೆಂದೇ ನಿನ್ನನ್ನು ಪಡಲಿ. ದಾಯಕಯ್ಯ. ರಾಯ ಬಂದ ಅಣ್ಣ. ಓಲಾ ಇತ್ತಿನಾಯಿ ಈ ಇಡಮುಟ್ಟ ಬತ್ತ. ಪತ್ತಿನ ಮಾತ್ರ ತರೆಯನ್ನು ತಗ್ಗಾದ ಬೆರಿನು ಬಗ್ಗಾದ ಸತ್ಯ. ಕೈನು ಜೋಡಿಸದು ನಮಸ್ಕಾರನು ಮಲ್ತೊಂದುಲ್ಲ. ನಿನ್ನ ವಿಧೇಯತೆನ ತೂನಗ ಮನಸ್ಸಿಗೆ ಬಾರಿ ಸಮಾಧಾನ ಒಂದುಂಟಪ್ಪ. ಅಂದೆ. ಅಂಡ ಐತ ಒಟ್ಟಿಗೆ ಆಶ್ಚರ್ಯಲ ಒಂದುಂಟು. ದಾಯಕಯ್ಯ. ದಾಯ ಬಂದ ಅಣ್ಣ ಈ ಊರುಡು ಈತ ಜನ ಸೇರ್ದರೆ ದಾಯ ಎಂದು ನಿಕ್ಕು ಗೊತ್ತುಂಡ. ಇರಿನ ದರ್ಶನ ಮಲ್ಪಡಿ ಇರಿನ ಪುಣ್ಯಪಾತ್ರನು ಕೇರಳ ಮಲ್ಪನ ಉದ್ದೇಶ ನಕಲು ಕಾತು ಒಂದುಲ್ಲೇನು. ಅಕಲಿನ ಇತ್ತಿನಂಚಿನ ಕಷ್ಟನು ಪಂಡದ ಐಕ ಪರಿಹಾರನು ಗೊತ್ತೊಂದು ಪೋಡು ಪಂಡದು ಈತ ಜನ ಸೇರ್ದೆ. ಸತ್ಯ. ಅಣ್ಣ ನಿನ್ನನ್ನು ತುಯ್ಯಂದ ಅಂಡ. ಓಲಾ ಪಿರಾವುಡಿತ್ತಿನಾಯಿ ಅಕ್ಲೆನು ಮಾತೆರೆಲ್ಲ ಪಿರ ಪಾರ್ದು ಎದುರುಗು ಬತ್ತದು ಉಂಟೊಂದ. ಅಯ್ಯ. ಯಾನ ಬರ್ನಾಗನೆ ಪನ್ಪುಣೆ ಎನಿಕೆ ಅಂದೆ. ಎಂಚಗೆ? ಉಳು ಸಾರಗಟ್ಲೆ ಜನ ಸೇರ್ದುಪ್ಪೇರು. ಸುಲಭ ಪೋಯರ ಪುಜಿ. ಆಂಡ ಬತ್ತು ತೂಪೆಂದು ಸಾಗರಣೆಯ್ಯ. ಈ ಊರುಡು ಈತ ಜನ ಸೇರ್ದೆರಂದ ಅಂಡಲ ಕೆಲವೆರ್ನ ಮಾತ ಪರಿಚಯ ಎಂಕುಂಡು. ಅಂಚನೆ ನಿನ್ನನ್ನು ತುಯ್ಯಂದ ಅಂಡ. ನಿನ್ನನ್ನು ಪರಿಚಯ ತಿಲಕ ಒಂದಿಚ್ಚು. ಈ ಅಪರಿಚಿತೆ ಪನ್ಪುನವು ಸ್ಪಷ್ಟವಾದ ಗೊತ್ತಾವೊಂದು ಸತ್ಯ. ಈ ಊರುದಾಯಿ ಅತ್ತಂದ ಅಂಡಲ ನರಮಾನ್ಯ ಅದು ಪುಟ್ಟಿನ ಹಿಡಿದು ಬೊಕ್ಕ ನರಮಾನ್ಯಾಗ ಒಂಜಿ ಊರೊಂದು ಬರ್ಚ ಬೋಡತ್ತಿ. ಅಪಗಂಡ ಈ ವಾ ಊರುದಾಯಿ ನಿನ್ನ ಊರನ್ನು ಬಿಡ್ದು ಈ ಊರನ್ನು ಸೇರಡೊಂದಾಂಡ ಕಾರಣ ಅಂಡಲ ದಾನೆ. ನಿನ್ನನ್ನು ಪೆದ್ದಿನಂಚಿನ ಅಪ್ಪೆ ಏರಿ, ಜನ್ಮಗು ಕಾರಣಾಯನಂಚಿನ ಅಮ್ಮೆ ಏರಿ, ಆತ ಜನನು ಪಿರಪಾರ್ದು ಎದುರು ಬರಡುಂದಾಂಡ ದಾದನ ಒಂಜಿ ಬಲವಾಯಿನ ಕಾರಣ ಒಪ್ಪುಡು. ನಿನ್ನ ಮೋನೆಡುಪ್ಪುನಂಚಿನ ಬೇರೆ ಬೇಜಾರಿಗೆ ಕಾರಣ ದಾನೆ ಪನುವನಪ್ಪ. ಅಯ್ಯೋ. ವೀರ ಜನಿಯ ಅಯ್ಯೋ, ಈ ಮೋನ ನೀತಿ ನಂಗೆ ಯಾನು ತೂತಜೀಂದ ಪನ್ಪುನ ಪಾತೇರ ಪಂಡರತ್ತೆ. ಅಂದಪ್ಪ. ಇರ್ನ ಪಾತೇರ ಸತ್ಯ. ಅಂದ. ಯಾನು ಈ ಊರಿಗೂ ಸೇರ್ದಿನ ಎತ್ತು ದೂರದ ಇರುವೆಯಲ್ಲಿ ಪನ್ಪುನ ಸೊಂದ್ಲಾಡಿ ಬರ್ಕೇರ್ದು ಬತ್ತಿನಾಯ ಯಾನು. ಮುಂದ್ಲಾಡಿ ಬರ್ಕಿದಾಯಿ. ಕರಿಯಾಕ ಅಂತೂ ಬೈದೆ ಎಂದು ಎನ್ನಪ್ಪುದರೆ. ಎಡ್ಡೆ ಬುದ್ಧನು. ಎನ್ನಪ್ಪೆ ಗಂಗೂ ಬೈದೇದಿ. ಎಂಕಲ್ಲ ಮನ್ನಡೆ ಬೆಗರಸಿ ಇಟ್ಟದ ಬೆರಿ ಬಗ್ಗಾದ ಎಂಕುಲ್ ನಿಷ್ಠೆಡಿ ಬಂದೊಂದು ಪುನ ಪೊರ್ತುಡು. ಕಲ್ವೇರ್ನ ಕಷ್ಟ ಐಕು ಬೋಡದು ಇರೆ ಕೈತಳಿ ಬತ್ತೆ. ಓ, ಇತ್ತ ಗೊತ್ತಾಣಪ್ಪ. ದಾನಯ್ಯ. ನಿಖಿಲ ಊರುಡು ಕಲ್ವೇರ್ನ ಕಾಟ. ಅಂಚಾದವಳು ಬದುಕೆರ ಒಂದಿಜ್ಜಿ. ಅಂಚಾದ ಆ ಊರುನು ಬುಡ್ದು ಈ ಊರುನು ಸೇರ್ದು ಎರಡ ಆಶ್ರಯಕ್ಕೆ ಏನೊಂದು ಬತ್ತನ ದಾನೆ. ಅಯ್ಯ. ಆಶ್ರಯದ ವ್ಯವಸ್ಥೆ ಮಲ್ಪುಗಪ್ಪ. ಅಂಚತ್ತಯ್ಯ. ಬೊಕ. ಎಂಕಲ್ಲ ಮಣ್ಣಗೆ ಕಲ್ವೇರ ಬತ್ತೇರೆ ಗತಿದ ಅಂತ ಆಶ್ರಯ ಮಾಡೋದು ಈ ಮಣ್ಣಗೆ ಬತ್ತಿನ ಎತ್ತಿಯಾನು. ಬೊಕ ಎಂಚ? ಪಲ್ಪುನ ಪಾತಿರನ ಒಂಜಿಕ್ಕೆ ಅಂದೆ. ಎಂಚ? ಈ ಕುಂಟಾರ ಮನ್ನಡ ಅವಿಯಾತೋ ಸತ್ಯದಾರಿ ಧರ್ಮ ದೈವಲೆ ನೀರು ನಮ್ಮೊಂದು ಬೈದರಿಗೆ ಅಂಚಿತ್ತಿನ ದೈವಲೆಡು. ಅಯ್ಯ, ಎಂಕೊಂಜಿ ಕಲ್ವೇರನ್ನು ಪತ್ತುನ ದೈವ ನೀರು ಕೈಯೇರ್ದು ಕೊರುವರಯ್ಯ. ಓಹೋ, ಈ ದೈವದ ವಿಚಾರನು ಪನ್ನಗ ಈ ನಿನ್ನ ಊರುಡು ಕಲುವೆರ್ನ ಕಾಟ ಉಪ್ಪುನೈಕಲ ದೈವಗಳ ದಾದ ಸಂಬಂಧ ಅಂದು ಎನ್ನಿನ ಏ ಅನು. ಅಣ್ಣನಿಕ್ ಕಲುವೆರ್ನ ಕಾಟ ಒಂತೆರೆಗೆ ಬೋಡಾದ ಒಂಜಿ ದೈವ ಬೋಡು. ಬೋಡಯ್ಯ. ಆತೆತ್ತ ಹೊರ ಪಿರ ತಿರುಗಿದು ತುಲಗೆ ಮಣಿಪತ್ತೊಂದು ಕುಲ್ದಿ. ಅಂದು. ಕಾಯಿನೆ ಕೊಡಮಣಿತ್ತಾಯಿ. ಸ್ವಾಮಿ ಕೊಡಮಣಿ ತಾಯಿರ್ನ ಪಾದ ಮೂಲಕ ಬಿಟ್ಟಿಯವರು. ಒಟ್ಟು ಗುಲ್ಲೆ ಜಾರಂದಾಯಿ. ಯಾರಂದಾಯ ದೈವಲಂಡು ಬಿಟ್ಟಿಯವರು ಸ್ವಾಮಿ. ಆಮೇಟು ಒಂಜಿ ಮಾಯ ಅಂಡು ಗೊತ್ತುಂಡ? ಈತು ಪೊರ್ತು ಮುಟ್ಟ ಇತ್ತು ನಾವು. ಮಾಯದ ದೈವ. ಐಡ್ದೊಕ್ಕ ಮಾಯೋಗು ಸೇರು. ಅವು ದೈವ. ಓ ದೈವ ಸ್ವಾಮಿ. ಜುಮಾದಿ ಬಂಟನಕಲಿ. ಮಾದಿಗೆ ಬಿಟ್ಟಿಯವರು. ಆತ ಮಾತ್ರ ತಪ್ಪ. ಹೊರ ಈ ಸಾಲ್ಡೋರ ತುಲಗೆ ಪೂರಾ ಧರ್ಮ ದೈವ. ಧರ್ಮ ದೈವಲಿದ ಪಾದ ಮೂಲಕ ಬಿಟ್ಟಿಯವರು ಅಂದೆ. ಎಡ್ಡೆ ಅವರು ಹೊರ ಆಮೇತ ಸಾಲಡು ತುಲಗೆ ಐತಾತಿಗಳು ಅವು ಆ ದೈವನು. ವಾದೈವಲು. ಅವು ಪುರ ಸಾರಮಾಣಿ ಧರ್ಮ ದೈವ. ಸಾರಮಾನಿ ದೈವಲಿಗೆ ಸುಲ್ಮ ಸಣ್ಣ ಒಂದೆ. ಎದುರುಡು ದೋಜೊಂದುಂಡ ಎಲ್ಲಿಲ್ಲ. ಮೂಲ ರಡ್ಡು ಜೋಡು ಬೂತೊಲ್ದ ಕಲ್ಲು. ಹೌದಾದವು. ದಾದಸ್ವಾಮಿ. ಅವು ಪೂರ ಚುಂಗುಡಿ ದೈವ. ಚುಂಗುಡಿ ಬೂತೊಲೆ. ಸುಲ್ಮೆ. ನಿನ್ನ ಊರುಡು ಕಲ್ವೇರ್ನ ಕಾಟ ಉಂತೊಡು ಅಕ್ಲೇನು ಕೊನು. ದಾಯಗಯ್ಯವು. ಕಲ್ವೇರ್ ಎರ್ದು ಜಾಸ್ತಿ ಉಪದ್ರ ಹಾಕಲ್. ಅಂದೆ. ಕಲ್ವೇರ್ ಉಂತು ಜೇರು ಬಲಿಪೇರೆ. ಬೊರ್ಚಯ್ಯ. ಆತ ಮಾತ್ರ ತಪ್ಪ. ಹೊರ ಬಿರಾವದ ಸಾಲಡು ತುಲಗೆ ಏತೋ ಕಲ್ಲುಲು ದೋಜೊಂದುಲ್ಲ. ಅವು ಪೂರ ದಾದವು. ದಾದಯ್ಯವು. ಅವು ಪೂರ ಗುಳಿಗನ ಕಲ್ಲು. ಗುಳಿಗನ ಕಲ್ಲು. ರಾಹು ಗುಳಿಗೆ, ಕತ್ತಲ ಗುಳಿಗೆ, ಕಾನನ ಗುಳಿಗೆ, ಪನ್ಪುರಂಚಿನ ಅವೇತೋ ಗುಳಿಗನ ಕಲುಲ್ಲ. ಈ ಮೇಟು ಧರ್ಮ ದೈವಲುಲ್ಲ, ಆ ಮೇಟು ಸಾರಮಾಣಿ ಧರ್ಮ ದೈವಲುಲ್ಲ. ವಾ ದೈವ ಬೋರ್ಡು ಪಂಡದು ಈ ಬೊಟ್ಟು ಮಲ್ತದು ತೋಜ ಎಡೆಯಾವು ಆ ದೈವನು ಕಡಪುಡ್ದು ಕೊರಪಿನಂಚಿನ ವ್ಯವಸ್ಥೆ ಯಾನು ಮಲ್ಪೆ. ಅಯ್ಯ, ಈ ಕುಂಟಾರದ ಮರಣ ಬೆರಕಿನ ಸಾರಮಾನಿ ದೈವನ ಎಂಕು ತೂಪಾದು ಕೊರಿಯರು. ಆಂಡ ಈರು ತೂಪಾಯಿನ ಈ ವಾ ದೈವಲ ಇಂಕು ಬೊರ್ಚಯ್ಯ. ಅಪಗಂಡ ಈ ಬತ್ತಿಲಗನೆ ಪಿರಬೋಪಿನಡ್ಡೆತ್ತ. ಅಂಚತ್ತಯ್ಯ. ದೈವಲು ಈರು ತೋಜಾಯಿನ ಬೊರ್ಚಿ ಇಂದು ಪಂಡೆ ಆಂಡ ಇಂಕ ದೈವಲು ದೈವ ಬೋಡು. ಓ, ಯಾನು ತೋಜಾಯಿನಂಚಿನ ದೈವಲು ನಿಕ್ಕು ಓಲ ಬರ್ಚಿ. ಆಂಡ ದೈವ ಬೋಡು. ಅಂದು. ಅಪಗಂಡ ವಾ ದೈವ ಬೋಡುಂದು ನಿಕ್ಕೆ ನೇರವಾದ ಪನೊಲ್ಲೆ ತಪ್ಪ. ಅಯ್ಯ, ಎಂಕ ಬೈದಿನ ಕಷ್ಟನು ದೂರ ಮಲ್ಪೆರೆ. ಯಾನಲ್ಪರಿಡೆ ಬತ್ತಿನಂಚಿನ ದೈವನು ಕೊನೇರೆ. ಈರು ಕೊರ್ಪುನಾಂಡ ಅಲೆ ಈರು ಆರಾಧನೆ ಮನ್ಪುನ ಅಪ್ಪನ ಬಲತ ಮನಗಿಲ ಪ್ರಜಾ ಶಕ್ತಿ ನಂಗೆ ಕೈ ಏರ್ದು ಕೊರುವರಯ್ಯ. ಅಲನ. ಅಂದಯ್ಯ. ಹಾಗಪ್ಪ ಬಾ. ಮುಗುಳುನಗೆಯಲ್ಲಿ ತುಂಬಿ ಜಂತ್ರಿಯು ಜಗದೇವಿಯು ಇಳಿದರಾದರೆ ಈ ಜಗತ್ತು ಸೊಗದ ಮನೆಯದು ಕಾಂತು ಬೈದ್ಯನೇ ಆ. ಕಾಂತು ವೈದ್ಯ, ಕಾಂತು ವೈದ್ಯ, ಕಾಂತು ವೈದ್ಯ. ಅಯ್ಯೋ. ನಿನ್ನ ಪಾತೆರಡು ಕೇರ್ನಗ ತೆಲಿಪೋಡ ಬುಲಿಪೋಡ ಅಂತ ಎಂಕೆ ಗೊತ್ತಾವಂದು. ದಾಯಕಯ್ಯ. ಅತ್ತಡ ಏರಾ ಬಂಡಿನಂಚಿನ ಪಾತೆರನು ಕೇಂಡದು ನಿಖಿಲ ಊರದ ಕಲವೆರ್ರ ಕಾಟ ಒಂತೊಡು ಪನ್ಪುನಂಚಿನ ಉದ್ದೇಶನು ದೀವೊಂದು ದೈವಕ್ಕೆ ಏನೊಂದು ಬತ್ತ. ಏತೋ ದೈವಲೆನೆಯಾನು ತೋಜೆಯನ್ನ ಅಂಡಲ ಆ ವಾ ದೈವಲ ನಿಕ್ಕು ಬೊಡ್ಚಿ. ಅಂದಯ್ಯ. ನಿಕ್ಕು ಬೋಡಿತಿರಿ ವಾ ದೈವ ದೇವರ್ನ ಬಲತೆ ಮೇ ಬಾಗುಡುಪ್ಪುನಂಚಿನ ಆಲು. ಸತ್ಯ. ಮಂತ್ರ ದೇವತೆ. ಅಂದು ಸ್ವಾಮಿ. ಅಯ್ಯ, ಮಂತ್ರ ದೇವತೆ ಪಂಡ ಸಾಮಾನ್ಯವಾಯಿನಂಚಿನ ದೈವ ನೋಡ್ ಚಪ್ಪ. ಎನ್ನ ಭಕ್ತಿಗೆ ಒಲಿದ ಬತ್ತಿನಂಚಿನ ದೇವತೆ ಆಲ್. ಅಂದೆ. ಮಂತ್ರದ ರೂಪಡು ದಿಕ್ಕಿನಂಚಿನ ದೇವತೆ ಆಲ್. ಓಲಾಂಡಲ ನಿನ್ನ ಪಾತೆರೊಬಿನಿಗೆ ಯಾನ ಕಟದು ಬೂಡ್ದು ಅಲ್ಲೆನ ನಿಕ್ಕು ಕೈಯೇರ್ದು ಕೊರಿಯನ್ನ ಅಣ್ಣ. ಅಲ್ಲೆನ ಕೊನದು ನಿನ್ನ ಊರುಡು ನಂಬುನಂಚಿನ ನೇಮ ನಿಷ್ಠೆಡಿ ಈ ಓಲಾಂಡಲ ತತ್ತಂದ ಅಣ್ಣ ದುಂಬಗಾಪುನಂಚಿನ ಅನಾಹುತಗು ಯಾನ ಕಾರಣ ಆಯರ ಸಾಧ್ಯತೆ ಉಂಡು. ಅಲೆನೆ ನಂಬುನಂಚಿನ ನೇಮ ನಿಷ್ಠೆಡಿ ಈ ಓಲಾಂಡಲ ತತ್ತಂದ ಅಣ್ಣ ಆಕಾಶೊಡಿತ್ತಿನಂಚಿನ ಸೆಡಿಲು ಭೂಮಿ ಕಕ್ಕೆರ ಸಾಧ್ಯತೆ ಉಂಡು, ಭೂಮಿಯೇ ಬಾಯಿ ಮುಡಿಯರ ಸಾಧ್ಯತೆ ಉಂಡು, ಪಂಜಿನ ಪೊಂಜವುಲ ಗರ್ಭ ಜಾರ್ದು ಹೋಯರ ಸಾಧ್ಯತೆ ಉಂಡು, ಕಂಡಡು ಕಲಹ ಬರಿಯರ ಸಾಧ್ಯತೆ ಉಂಡು, ಇಲ್ಲಡೆ ರಗಳ ಬರಿಯರ ಸಾಧ್ಯತೆ ಉಂಡು. ಕಾಂತು ವೈದ್ಯ, ಕಾಂತು ವೈದ್ಯ. ಅಯ್ಯ. ಕೊಂಜಿ ಪಾತೆರನು ಪನ್ಪೆ. ದಾನಯ್ಯ. ಸಾದಿಡು ಪೋಪಿನಂಚಿನ ಒರಿ ವ್ಯಕ್ತಿ ಕಾರು ದಂಟದು ಬೂರಿಯನ್ನ ಅಂಡ ಐದು ಸಹಜ ಅಂದು ಪನೊಲಿ. ಬೂರಿನವುಲೆ ಆಯ ಕೊರೆಲೆ ಅಂದ ಅಂಡ ಆಯಗ ಮರಲೆ ಪನ್ಪುನಂಚಿನ ಪುದರ್ನು ಪನ್ಪೆರಪ್ಪ. ಈ ಮಲ್ತಿನಂಚಿನ ಬೇಲೆಲ ಅಂಚನೆ ಆಂಡು ಮಂತ್ರ ದೇವತೆನ ಕಾರಣಿಕದಾನೆ ಪನ್ಪುನವು ತೆರಿಯಂದೆ ಅಲ್ಲని ಕೇನು ನಂಚಿನ ತಪ್ಪುನು ಈ ಮಲ್ತದ. ನನ್ನ ಓಲಾಂಡಲ ಆಲೆ ಬೋಡು ಪನ್ಪುನಂಚಿನ ಅಟನು ಈ ಕಟ್ಟೆಂದಾಂಡ ಎಂಚಾಪುಡು ಗೊತ್ತುಂಡ? ಎಂಚಯ್ಯ? ಆ ಮರಲೆ ಪನ್ಪುನಂಚಿನ ಪುದರ್ ನಿಕ್ಕಲ ಬರಿಯರ ಸಾಧ್ಯತೆ ಉಂಡು. ಸಾದಿರು ಗೋಪಿನಂಚಿನ ಈ ಕಾರದಂಟದ ಬೂರ್ದ ಅವಲೆ ಪೊರೆಲ್ನಂಚಿನ ವ್ಯವಸ್ಥೆನ ಮಲ್ಪಡ ಬೂರ್ದಿನಂಚಿನ ನೆಲನ ಆಧರಿಸದ ಈ ಲಕ್ಕಿಯಂದ ಅಂಡ ದುಂಬಗ ನಿಕ್ಕು ಎಡ್ಡೆಪುಣು ಪನ್ಪುನಂಚಿನ ಪಾತೆರನು ಪಣ್ಣೊಂದುಲ್ಲೆ. ಅಯ್ಯ, ನಿನ್ನ ಎಡ್ಡೆಪ್ಪುಗು ಬೋಡಾದ ಪನ್ನೊಂದುಲ್ಲೆ. ಏತೋ ದೈವಲನೆ ಯಾನು ತೋಜೆ. ಆ ದೈವಲೆಡು ಒಂಜಿ ದೈವನು ಕೊನಪಂದಿತ್ತಿನ ಪೂರ್ಣವಾಯಿನಂಚಿನ ಸಮ್ಮತಿ ಉಂಡು. ಓಲ ಆಂಡಲ ಆಲೆ ಪಿರಪ್ಪ ಬೋಡುಂದು ಈ ಹಠ ಕಟ್ಟು ಅಂದ ಅಣ್ಣ ಈ ಊರು ನೀ ಇತ್ತಿನ ಬಿಡೋಣಪ್ಪ. ಅಯ್ಯ. ಕರುಗಳ ಮುಗಿದು ಕಾಂತು ಬೈದ್ಯನು, ಕರಗಳ ಮುಗಿದು ಕಾಂತು ಬೈದ್ಯನು, ಇರಗದೇರುತ್ತಿರಲು ಸ್ವಾಮಿ. ಇರಗದೇರುತ್ತಿರಲು ಜಂತ್ರಿಯೋ ಬರಲಿ ಪ್ರಾರ್ಥಿಸಿದ ದೈವವ ಎಂದೊಡನೆ ದೈವವನೆಂದೊಡನೆ ಕಳುಹಿಸಲು ಕಾಂತ ಬೈದನು ಚಂದ್ರೇ. ಅಯ್ಯ. ಯಾವ್ದಪ್ಪ? ಈ ಮಣ್ಣಿಗೆ ಬತ್ತಿನ ಬರ್ತುಡು ಎಂಕೊಂಜಿ ದೈವನು ಕೊರ್ಲೆ ಎಂದಿರಡ ನಟ್ಟಿಯ. ಆಡ ಎನ್ನ ಪಾತಿರುಡು ಇರಿಕೆ ಬಿಕ್ಕ ಪಾಡೊಂದು ಇಜ್ಜಾರು. ಆತ ದೈವಲೆಡು ಒವ್ವು ಕೊನಪಂದಿತ್ತಿನಲ್ಲ ಎನ್ನ ಸಮ್ಮತಿ ಉಂಟು. ಇಜ್ಜಯ್ಯ. ಈರು ಆರಾಧನ ಮಲ್ಪನಂಚಿನ ಅಪ್ಪನ ವಲತ ಮಾರ್ಗ ಪನಂಚಿನ ಸತ್ಯನ ಎನ್ನ ಮಣ್ಣಿಗೆ ಕೊನಾಡು ಮನ್ಪನ ಅಂಗಡಿ ಒಂದು ಬತ್ತಿನಾಯ. ಅವಂದಪ್ಪ. ಅಯ್ಯ, ಯಾನು ಬೈದಿರಿ ಎನ್ನ ಒರಿಯನೋ ಕಷ್ಟಕ್ಕೂ ಬೋರ್ದ ದತ್ತಯ್ಯ. ಬೊಕ್ಕ? ಎನ್ನ ಲಕನ ಎನ್ನ ಉರುಡ ಅವ್ಯತೋ ಜನ ಕಣನೀರಿದೆತ್ತೊಂದುಲ್ಲೇರಿ. ಅಕಲ ಕಣನೀರು ಮನಸ್ಸುಡು ಅಕಲ ದುಃಖನು ದೂರ ಮಲ್ಪಡು ಮಲ್ಪನ ಅಂಗದಿ ಬಂದಿಡೆ ಬತ್ತೆ. ಆಂಡ ಈ ಪೊರ್ತುಡು ಈ ದೈವನು ಕೊರ್ಪುಜರಿಂದ ನಿನ್ನ ಪಾತ್ರ ಒಂಜಯ್ಯ. ಯಾವ್ದಪ್ಪ? ಈ ಕುಂಟಾರ ಮನ್ನಡಿ ಯಾನು ಬಜಿ ಕೈಟು ಪೋವಯ್ಯ. ಬೊಕ್ಕ? ಓಪನೆ ನಿತ್ತಿನ ನೀರು ದೈವ ಕೊರ್ಪುಜಿ ಅಂದಿಂದ ಅಂದೇ ಇರ್ನ ಪಾದములు ನಿನ್ನ ಜೀವನ ಬಿಡ್ಪಯ್ಯ, ಎನ್ನ ಜೀವನ ಬಿಡ್ಪಯ್ಯ. ಎನಗೆ ಪ್ರಾರ್ಥಿಸೆ ಕಾಂತು ಬೈದನು, ಇನಿತು ಪ್ರಾರ್ಥಿಸೆ ಕಾಂತು ಬೈದನು, ಮನವ ಪುಳಕಿಸೆ ಅರಿತು ಜಂತ್ರಿಯು ಸನುಮತದಿನ ಕಳುಹುವೆ, ಸನುಮತದಿ ನಾ ಕಳುಹುವೆ, ದೈವವ ನಿನ್ನೊಡನೆ ಮುದ ಎನಲು ಸತ್ಯ. ಕಾಂತ ವೈದ್ಯನೇ. ಕಾಂತು ವೈದ್ಯ. ಅಯ್ಯ. ದೈವನು ಕೊರ್ಪುಜಿ ಪನ್ಪುನಂಚಿನ ನಿಷ್ಠುರವಾಯಿನಂಚಿನ ಪಾತೆರನು ಯಾನು ಯಾನು ಪಂಡಿನ ಸತ್ಯ. ಅಂದೆ. ಅಂಡ ಆ ಪಾತೆರನು ಕೇಂಡಿನ ಹಿಡಿದು ಬೊಕ್ಕ ಮುಲ್ಪರ್ದು ಪಿರತಿರ್ಗಂದೆ ಈ ಪೋವಾ ಪನ್ಪುನಂಚಿನ ನಿರೀಕ್ಷೆ ಎಂಕಿತ್ತನಪ್ಪ. ಅಂಡ ಎನ್ನ ನಿರೀಕ್ಷೆ ಸುಲ್ಲ. ದಾಯ ಬಂದಾಂಡ ಮಂತ್ರದೇವತೆನ ಯಾನ ನಿಕ್ಕೆ ಕೈಯೇರ್ದು ಕೊರ್ಪುಜಿಂದ ಅಂಡ ಪಿರಪ್ಪ ನಿನ್ನ ಊರು ನೀ ಸೇರು ನಾಯ. ಯಾನು ಪೋಪಿನ. ಮೂಲೆ ಪ್ರಾಣನು ಬುಡುಪೆ ಅಂತ ಪನ್ಪನಪ್ಪ. ಸತ್ಯ. ಏನರ್ದಾತ್ರ ನಿನ್ನ ಪ್ರಾಣ ಪೋಪನವು ಎನ್ನ ಇಚ್ಛಾ ತಪ್ಪ. ಆಂಡ ಮಂತ್ರದೇವತೆನ ಈ ಕೇಂದ್ರ ಪಂಡದ ಯಾನ ನಿಕ್ಕೆ ಕೈಯೇರ್ದು ಕೊರಲೆಪ್ಪ. ಆಂಡ ಒಂಜಿ ವೇಳೆ ಅಲೆಗೆ ನಿನ್ನೊಟ್ಟುಗು ಬರಿಯರ ಮನಸ್ಸಿಜ್ಜಿಂದ ಅಂಡ ಅಲ್ಲ ಶಾಪವು ಯಾನು ಗುರಿಯಪ್ಪ ಜನ. ಅಂಚಂದ ನಿನ್ನ ನಿಂಚನೆ ಬಿರಪ್ಪ ಕಡಪುಡ್ಗನ ಅವೆಕ್ಲ ಎನ್ನ ಮನಸ್ಸು ಒಪ್ಪುಜಪ್ಪ. ದಾಯ ಬಂದ ಅಂಡ ಅಲೆಗೆ ನಿನ್ನೊಟ್ಟುಗು ಬರಿಯರ ಮನಸ್ಸು ಉಂಡು ಅಂಡ ಬಿರಪ್ಪ ಅಲ್ಲ ಶಾಪವು ಯಾನೇ ಗುರಿಯಾಯರ ಸಾಧ್ಯತೆ ಉಂಡು. ಅಂಚಾದಿ ಈ ಒಂಜಿ ಬೇಲೆನ ಮಲ್ಪೊಡಪ್ಪ. ದಾದಯ್ಯ. ಮಂತ್ರ ದೇವತೆನೆ ನಿಕ್ಕು ಬೋಡುಂದಾಂಡ ಈ ಊರುನಿ ಇತ್ತೆನೆ ಬಿಡೋರಪ್ಪ. ಅಯ್ಯ, ಮಂತ್ರದೇವತೆ ನಿಕ್ಕು ಕೊರುವೆ ಅಂದು ಪನೊಂದುಲ್ಲಾರು ಪಾತೆರಡು. ಅಂಡ ಈ ಊರುನು ಗುಡ್ಲ ಅಂತ ಪನೊಂದುಲ್ಲಾರು. ಇಂಕ್ ದಾಲ ತೆರಿಯೊಂದಿಜ್ಜಯ್ಯ. ಅಯ್ಯ, ಎನ್ನ ಪಾತೆರ ನನ್ನಲ್ಲ ಪೂರ್ಣ ವಿರಾಮಗು ಬೈಜಿ, ಅಲ್ಪ ವಿರಾಮಡು. ಈ ಊರುನಿ ಇತ್ತೆನೆ ಬುಡಡು. ಅಂಡ ಬಾಕಿತ್ತಿನಂಚಿನ ಅಜಿಪತ್ತನಾಲು ದೇಶನು ಸುತ್ತುದು ಬರಡು. ಅಜಿಪತ್ತನಾಲು ದೇಶನು ಸುತ್ತುದ ಪನ್ಪನೈಕ್ ಎಂಕು ಪುರಪ್ಪು ಬೋಡ ಬರ್ಚ. ಐಕ್ ಅಜಿಪತ್ತನಾಲು ದೇಶದ ಅಜಿಪತ್ತನಾಲು ಭಾಷೆನೆ ಕಲ್ತೊಂದು ಬರಡು. ಅಂಚ ಕಲ್ತೊಂದು ಬತ್ತಂದ ಅಣ್ಣ ಈ ಕೇಂಡಿಲಕನೆ ಮಂತ್ರದೇವತೆನೆ ಕೈ ಹಿಡ್ದು ಯಾನು ಕೊರ್ಪಪ್ಪ. ಅಯ್ಯ, ಇರ್ನ ಪಾತೆರಕ್ಕೆ ತೆಲಿಪೊಡ ಬುಲಿಪೊಡ ಪನ್ಪುಡ ಒಂಜಿ ಲೆಂಕ್ ತೆರಿಯೊಂದಿಜ್ಜಿ. ದಾಯಪ್ಪ. ಒಂಜಿ ತೆರಿನ ರಡ್ಡು ತೆರಿಯೊಂದಿನ ನರಮಾನಿ ಯಾನು. ಅಂಚಿನಲ್ಪ ಎನಡೆ ಇರು ಪನ್ಪುನ ಪಾತೆರ. ಕರಿಯ ಕಾಂತು ಬೈಗ ಅಜಿಪತ್ನಾಲು ರಾಜ್ಯನ ತಿರುಗಲ ಅಜಿಪತ್ನಾಲು ಭಾಷೆನ ಕಲ್ಪುಲ. ಅಂದಪ್ಪ. ಸಾಧ್ಯ ಉಂಡ ಸ್ವಾಮಿ? ಅಂಡ ಮಲ್ಲೆ ಎಂಚ? ಒಂದು ಇರ್ನ ಬಾಡಿ ಬತ್ತಿನ ಪಾತೆರ ಖಂಡಿತವಾಗ್ಲಾಗ್ತು. ಆ ಅಪ್ಪೆ ಮಂತ್ರದೇವತೆ ಎಂಕು ಕೊರ್ನ ಪರೀಕ್ಷೆ ಅಂದು ಯಾನು ಎನ್ನುವೆ. ಅದು. ಅಯ್ಯ, ಅಜಿಪತ್ನಾಲು ರಾಜ್ಯನ ತಿರುಗೊಡತ್ತೆ, ಅಜಿಪತ್ನಾಲು ಭಾಷೆನ ಕಲ್ಪೊಡತ್ತೆ. ಅಂದಪ್ಪ. ಪಿದಡುವಯ್ಯ. ಆ ಅಪ್ಪೆನೇ ತುಂಬದಿ ಒಂದು ಈರು ಪನ್ನ ಕೊಜ್ಜೋಗಿ ಅಂತ ಬರ್ತಾರೆ. ಈ ಪೋಯಿನಂಚಿನ ಬೇರೆ ಶುಭ ಅವಡಪ್ಪ. ನಮ್ಮ ಚಾನಲ್ನಲ್ಲಿ ಬರುವ ವಿಡಿಯೋಸ್ ನಿಮಗೆ ಇಷ್ಟ ಆಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮನ್ನು ಬೆಂಬಲಿಸಿ. ಯಕ್ಷಗಾನ ಗೆಲ್ಗೆ.